lovebirdz family guys good morning ಮಾತಾರೆಗ್ಲ actually ಮಾರ್ನಿಂಗ್ ಅತ್ತು ನಿಕ್ಲೆ ತಮ್ನೇಲ್ ತುದೆ ಗೊತ್ತಾದಿಪ್ಪು ಒಂಜಿ 4:30 ಬೊಕ್ಕದ ಒಂಜಿ ಸಾನ್ವಿನೊಟ್ಟು ಗುಪ್ಪುನ ಒಂಜಿ ಸಾನ್ವಿನ ರೊಟೀನ್ ತೋಜಾಗಂದು ಒಂಜಿ ಎನ್ನಿಯಾನ್ ಅಂಚ ಅದಕ್ಕೋಸ್ಕರ ಇತ್ತೆ ಒಂಜಿ 4 ಪೊರ್ತು ಒಂಜಿ ವಿಡಿಯೋನ ಸ್ಟಾರ್ಟ್ ಮಂತೊಂದುಲ್ಲ ಎಂಕೊಲ್ ರಡ್ಜನಲ್ಲ 4 ಹಿಡ್ದು ಬೊಕ್ಕ ಒಂಜಿ ನೈಟ್ ಮುಟ್ಟ ತೂಕ ಟ್ರೈ ಮನ್ಪೆ ವಿಡಿಯೋ ಮನ್ಪರೆ ನಮ್ಮ ಆಫೀಸ್ ವರ್ಕ್ ಪೂರ ಮುಗಿದಾಂಡ್ ಸಾನ್ವಿ ಬಾಬನ ನಿದ್ರೆ ಪೂರ ಆಂಡಿತ್ತು ಫ್ರೆಶ್ ಇರ್ತಾರೆ ಅಂಚ ಐತೆ ತೂಕ ಅಂಚನೆ ನನ್ನ ಸಾನ್ವಿ ಬಾಬ ನಾನು ಎಂಚ ಕ್ಯಾರಿ ಮನ್ಪು ಕಂಡ ಈ ಬ್ಯಾಗ್ ಕ್ಯಾರಿ ಬ್ಯಾಗ್ ಜೋಕುಲ್ನ ಆಯ್ಟ್ ಬೂಲ್ಡ್ ತಿತ್ತುಬಡಿಯಾರ ಈ ಕ್ಯಾರಿ ಬ್ಯಾಗ್ ನಾನು ಅಲ್ಲೇನು ಕ್ಯಾರಿ ಮನ್ಪೋಡು ಬಂದು ಉಂಡು 5 ಮಂತ್ ಬೊಕ್ಕ ಕುಲ್ಲ ಆರೆ ಜೋಕ್ಲೇನು ಏರ್ಲ 5 ಮಂತ್ ದುಂಬು ಕುಲ್ಲ ಹೊಡ್ಸಿ ನಿಕ್ಲೆ ಬ್ಯಾಗ್ ಬೇಕಂದ್ರೆ ಫೋನಾಗನೆ ಪನ್ಪೇರು ಕೇನು ಇರುತ್ತೆ ಜೋಕ್ಲೆಗೆ ಎತ್ತಿಂಗೋಲ ಆನಂದ್ ಪಂದು 5 ಮಂತ್ ದುಂಬು ಕುಲ್ಲಾರೆ ಬಲ್ಲಿ ಜೋಕ್ಲೇನು ನಾನಿದ್ದ ಸಾನ್ವಿನ ಒಂಜಿ ನೆಟ್ ಕುಲ್ಲ ಹೊಡು ಅಂಚನೆ ಅಲ್ಲೇನು ಬಯ್ಯ ಪುರ ಕೆಲವು ಪ್ಲೇಸ್ ಪುರ ತೋಜ ಹಾರೆಂಡು ಅಲ್ಲಿಗೆ ಅಲ್ತ ಬೊಕ್ಕ ಪುರಿತ ಪಂಡ ಪೊಂಡ ವಿಡಿಯೋಡು ದಾದೊಪ್ಪು ನತೆ ಅದಕ್ಕೋಸ್ಕರ ನಿಕ್ಲೆಗೆ ನಾನು ಎಂಚಿನ ಮತ್ತ ಅಲ್ಲೊಟ್ಟಿಗೆ ಎಂಚೊಪ್ಪೆ ನಲ್ಲ ಹಿಡ್ದು ಬೊಕ್ಕ ತೋಜಾರೆ
ಇತ್ತ ವಿಡಿಯೋ ಇರತ್ತೆ ಒಂಜಿ ರೂಟೀನ್ ದ ವಿಡಿಯೋ ಸಾನ್ವಿ ಬಾಬನೊಟ್ಟಿಗೂ ಒಂಜಿ ಅಲ್ಲ ಇತ್ತ ಅಂಚನೆ ಬಯ್ಯಾನಗ ಅಂದ ಸಿಂಪಲ್ ರೊಟೀನ್ ಬಯ್ಯಾನಗ ಇತ್ತ ಅಂಚ ಪೂರ ತಿರ್ಗರಂಡು ಸಾನ್ವಿ ಬಾಬಾಗ್ ಪಂಡ ತೂಪಿನ ಪಂಡ ಖುಷಿ ಆಪುಂಡು ಅಂಚ ಸರಿ ಗಾಯ್ಸ್ ಈ ವಿಡಿಯೋನ ಒಂಜಿ ಶಾರ್ಟ್ ವಿಡಿಯೋ ಒಂದು ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂಡು ಇಷ್ಟ ಆದಿಪ್ಪುಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಬಾಕ್ಸ್ ಇಟ್ಟು ಕಮೆಂಟ್ ಲ ಪಾಡ್ಲೆ ಸರಿ ಗೈಸ್ ನಾನು ಶಾನ್ವಿ ಬಾಬಾಗ್ ಜಪ್ಪುನ ಕೊಡ್ತಾಂಡ್ ಪುರ ಅರೆನ ಪುರ ಮೀಪಾದ್ ಡೈಪರ್ ಪುರ ಪಾಡ್ದ ನನ್ನ ಜಪ್ಪರ ಚೊರೆ ಕಟ್ಟುನೊಂದು ಅಂಚಾದ್ ಓಕೆ ಗೈಸ್ ನಾನು ನೆಕ್ಸ್ಟ್ ವ್ಲಾಗ್ ಟಾಟಾ ಬಾಯ್.